ಆರ್ಜೆ ಪಂಡರತೆ ಆರ್ಜೆ ಪ್ರಜ್ಞಾ ನೆಕ್ಸ್ಟ್ ಯೂಟ್ಯೂಬ್ ETV ಕನ್ನಡ ಆರ್ಜೆ ಅನುಭವ ಕನ್ನಡ ಆಂಕರ್ ಇದಕ್ಕೂ ಬರ್ಲಿಕ್ಕೆ ಥ್ಯಾಂಕ್ ಯು ಆಡ ಪೋಪುಜಿ ತೆಂಗ 100% ಚಾರ್ ಉಂಟು. ಪಡೀಲ್ಡ್ ನಮ್ಮ ಮೆಹಂದಿ ಸೆರೆಮನಿ ಆಫ್ ನಿಶಾಂತ್ ಅರ್ನ ಸಿಂಗ್ ಸತ್ಯಾಂದ ಬಂದ್ಪೆ ಇದು ತುಲೆ ವರ್ಷ ಬರೋದು ತೂಲಿ MC ಏನು ಆತನಂದು ಎಂಗೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ತೀನಿ ನನ್ನ ನೆಕ್ಸ್ಟ್ ನನ್ನ ಸ್ಟೇ ಟ್ಯೂನ್. ನಮ್ಮ ತುಳುನಾಡದ ಸಂಪ್ರದಾಯಡ್ ಹಿಂದೂ ಸಂಪ್ರದಾಯಡ್ ಒವೇ ಒಂಜಿ ಕಾರ್ಯಕ್ರಮ ನಿರ್ವಿಘ್ನಡ್ ನಡಪೊಡೊಂದಾಂಡ ವಿಘ್ನವಿನ ಅಧಿಪತಿ ಆನೆ ಮೋನದ ಗಣಪತಿನ ಕಾರ್ಯಗ ಅಡ್ಡಬೂರೊಂದು ಅಂಚಿನ ನಮ್ಮ ದೈವ ದೇವೇರ್ನ ಆಶೀರ್ವಾದವನ್ನು ಪಡೆಯೊಂದು ಅಂಚಿನ ನಮ್ಮ ಗುರು ಹಿರಿಯರ ನಕ್ಲಿನ ಆಶೀರ್ವಾದವನ್ನು ಪಡೆಯೊಂದು ಇನಿತ ಈ ಒಂಜಿ ಲೇಸನು ಶುರು ಮನ್ಪು ವೈದಿನಂಚಿನ ಬಿನ್ನೇರಿನ ಅಂಚಿನ ಕಡಪುರೆ ಬಲ್ಲಿ ಅಕ್ಲೆ ದಲ ಕೊರ್ದು ಕಡಪುರುಡೊಂದು ಪನ್ಪುನಂಚಿನ ಮಲ್ಲ ಕನ ನಮ್ಮ ಮದಿಮಾಯರ್ನ ಅಂಚ ಪಂದ ನಿಕ್ಲೇಗ್ ನಮ್ಮ ಅರಿ ಸಾಮಾನ್ ದಲ ಕೊರ್ಪುಜ ಕೆಲವಾತ ಗೇಮ್ಸ್ ಉಂಡು ಐಟ್ ನಿಕಲ್ ಮಾತೆಲ್ಲ ಪಾರ್ಟಿಸಿಪೇಟ್ ಮನ್ಪುಡು ಮಲ್ಲ ಮಲ್ಲ ಪ್ರೈಸಸ್ ವೇಟ್ ಮಂತೊಂದುಂಡು ರೆಡಿಯಾ ಒಬೇ ಒಂಜಿ ಕಾರ್ಯಕ್ರಮ ಪೊರ್ಲುಡ್ ಆಪುನಾಂಡ ದಾದ ಇಂಪಾರ್ಟೆಂಟ್ ಒಂಜಿ ಕ್ವಶನ್ ಮಾತೆರಿಗ್ಲ ಒಬೇ ಒಂಜಿ ಕಾರ್ಯಕ್ರಮ ಪೊರ್ಲುಡು ನಡಪುಡಂದಾಂಡ ದಾದ ಇಂಪಾರ್ಟೆಂಟ್ ನಿಕ್ಲೆನ ಮಾತೆಲ್ಲ ಕೈ ತಾಟಿ ಕಾರ್ಯಕ್ರಮ ಎಂಡ್ ಆಪುನಟ್ಟಲ ಉಪ್ಪಡಂದ ಪನೊಂದು ಎನ ಕೈಟು ಬಾಲ್ ತೋಜೊಂದುಂಡು ಇನಿತ ಈ ಗೇಮ್ ದಾದ ಪನ್ನಗ ಲಕ್ಕಿ ಪರ್ಸನ್ ಏರಂದು ನಮ್ಮ ಫೈಂಡ್ ಔಟ್ ಮನ್ಪೋಡು ಇಂದು ಬಾಲ್ನ ನಿಕ್ಲೆಗೆ ಏರೆಗ್ ದಕ್ಕು ಎಂದು ಗೊತ್ತಿಜ್ಜಿ ನಿಕ್ಲ್ ದಕ್ಕಿನ ಬಿಟ್ಟಿಗೆ ನಿಕ್ಲ್ ಕ್ಯಾಚ್ ಮನ್ಪೋಡು ಡಿಜೆ ದಾರು ಸಾಂಗ್ ಪ್ಲೇ ಮನ್ಪೇರು ಸಾಂಗ್ ಸ್ಟಾಪ್ ಆನಾಗ ನಿಕ್ಲ್ ಪಾಸ್ ಮಂತೊಂದು ಪೋಡು ಸಾಂಗ್ ಸ್ಟಾಪ್ ಆನಾಗ ಕೈಟ್ ಏರ್ನ ಬಾಲ್ ಉಪ್ಪುಂಡು ಅಕುಲ್ ಈ ಗೇಮ್ ದ ವಿನ್ನರ್ ಅವೇ ಈ ಮದರಿಂಗಿ ಲೇಸ್ ದ ಲಕ್ಕಿ ಪರ್ಸನ್ ಅಂದ್ ರೆಡಿಯಾ ಕೇನುಜಿ ಎಸ್ ರೆಡಿ 3 2 1 ಗೋ ಭಲೆ ಮೇಡಮ್ ಭಲೆ ಇನಿತ ಈದ್ ಜನಟ್ ಲಕ್ಕಿಯಸ್ಟ್ ಪರ್ಸನ್ ಪನ್ನಗ ಇರೆಗ್ ಖುಷಿ ಆಪುಜೆ ಅಂಡ್ ಈದ್ ಜನಟ್ ಈರೊಂಜಿ ಲಕ್ಕಿಯಸ್ಟ್ ಪರ್ಸನ್ ಪಂಡಿರೆ ಖುಷಿ ಆಪುಜೆ ಖುಷಿ ಅವಳ ಡಿಜೆ ದಾರ ಅಲ್ಪಾನಗನ ಆಫ್ ಮಂತೇರ್ ತುಲೆ ಅವಿರೆಗೆ ತಿಕ್ಕೊಡು ಅಂದ ಆಫ್ ಮಂತೀನಿ ರಪ್ಪ ಆಫ್ ಮಂತೇರ್ ಇತ್ತೆ ಮೇರೆಗ್ ನಮ್ಮ ಮೋಕೆದ ಅಜ್ಜ ಮೇರೆಗೆ ಗಿಫ್ಟ್ ಕೊರಡು ಪಂದಕ್ಕೆ ಏನೊಂದುಲ್ಲ ಗೀತಾ ಆಂಟಿಗೆ ನಮ್ಮ ಅಜ್ಜ ಗಿಫ್ಟ್ ಕೊರಡು ಪಂದಕ್ಕೆ ಏನೊಂದುಲ್ಲ
ಗಿಫ್ಟ್ ಉಲೈ ಉಂಡ ಜಿತ್ತೆ ಬರ್ಕೊಂಡದೆ ಇದು ಕೊರು ಇದು ಸಿ ಎಸ್ ಗೀತಾಂಟಿಗ ಒನ್ಸ್ ಅಗೇನ್ ಕಾಂಗ್ರಾಚುಲೇಷನ್ಸ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಎಂದು ಪನೊಂದು ಇತ್ತೆ ಜನ ಚೂರು ಕಮ್ಮಿ ಉಳ್ಳೇರು ಅಂಚ ನನೊಂಜಿ ಗೇಮ್ ಗೊಬ್ಬುಗತಿ ಕುಲೋಂದು ಆವೆ ಕೇನೊಂಜಿ ಜನ ಚೂರು ಕೆಬಿ ಮೆಲ್ಲ ಕೇಂಡ ಅಂಚ ಅಂಚನೆ ಜೋಶ್ ಬೋರ್ಡು ಇತ್ತೆ ಒಂಜಿ ಸಾಂಗ್ ಪ್ಲೇ ಮನ್ಕ ಮಿಡಲ್ದ ನಮ್ಮ ಪುನೀತ್ ರಾಜ್ಕುಮಾರ್ನ ನಿಖಲ್ ಪುನೀತ್ ರಾಜ್ಕುಮಾರ್ನ ಫಿಲ್ಮ್ ತೂತಾರತೆ ಆ ಸಾಂಗ್ ಎಲ್ಲ ನಿಖಲ್ ಕೇಂದುಪ್ಪರ್ ಯಾ ಮಿಡಲ್ದ ಸಾಂಗ್ ಪ್ಲೇ ಮನ್ಪ ನಿಖಲ್ ಅವು ಎಕ್ಸಾಕ್ಟ್ ಫಸ್ಟ್ ಲೈನ್ ಉಂಡತೆ ಲಿರಿಕ್ಸ್ ಅವು ನಿಖಲ್ ಫೈಂಡ್ ಔಟ್ ಮಂತೆ ಎಂಡ ಪನೋಡು ಕರೆಕ್ಟ್ ಏರ್ ಪನ್ಪೇರ್ ಅಕುಲು ಈ ಗೇಮ್ ದ ವಿನ್ನರ್ ಓಕೆ ಕೇನಜಿ ಜೋರ್ ಪನ್ಲೆ ಎಸ್ ಹೊತ್ತಲ್ಲಿ ನಮ್ಮ ಮಾತೃಭಾಷೆ ಕನ್ನಡವು ಯಾಕೋ ಏಕದಮ್ಮು ವಿಕಾಯ್ತದೆ ಎರಡು ಪೇಜಲ್ಲಿ ಹುಡುಗಿರ ಜೊತೆ ವಾಟ್ಸಾಪ್ ಅಲ್ಲಿ ನಾಟಿ ಇಂಗ್ಲಿಷ್ ಸ್ಟಾರ್ಟ್ ಆಯ್ತದೆ ಈ ಹೆಂಡ ಹುಡುಗಿ ನೆನಪು ಒಂದಕ್ಕಿಂತ ಒಂದು ತಲೆ ಕೆಡೋ ವಿಚಾರ ಮೂರಿ ತಂಡ ಮೇಲೆ ಸೆಮಿನಾರು ಮಾಡೋಣ ಬನ್ನಿ ಯಾರ ಬರ್ತೀರ ಎಕ್ಕ ಬೇಗ ಚಿಪ್ಸು ಸೋಡಾ ಪಾರ್ಸಲ್ ಓಪನ್ ದ ಬಾಟಲ್ ಗೊತ್ತಾಂಡೆ ಎರೆಗಾಂಡಲ ಏನು ಈತ್ ಶೋಕ್ ಡ್ಯಾನ್ಸ್ ಮಂತೆ ಗೊತ್ತಾಂಡೆ ಪುನೀತ್ ರಾಜ್ಕುಮಾರ ಸಾಂಗ್ ಮಸ್ತ್ ಈಸಿ ಉಂಡು ಓಪನ್ ದ ಬಾಟಲ್ ಐತ ದುಂಬುದೊಂಜಿ ಸಾಂಗ್ ಲಿರಿಕ್ಸ್ ತುಗ ಎರೆಗಾಂಡ್ಲ ಗೊತ್ತುಂಡ ಅಬ್ಬೇ ಅಣ್ಣ ಚೂರು ಬರೋಡು ಎಣ್ಣೆದನ್ನೇ 7:30 ಗಂಟೆ ಪೋಪುನತೆ ಐಕೆ ಪನ್ಪುಂಡು ಬನ್ನಾಗ ಪುನೀತ್ ರಾಜ್ಕುಮಾರ್ ಮತ್ತೆ ಸಾಂಗ್ ಕಲ್ತದ ಬರೋಡು ಹಿಂದೆ ತೂಪುನ 7ವರೆಗೆ ತುಟಿ ಒಣಗುತ್ತೆ 7ವರೆಗೆ ತುಟಿ ಒಣಗುತ್ತೆ ಓ ಅಣ್ಣಗೆ 7:30 ಗಂಟೆಗೆ ತುಟಿ ಒಣಗನ್ಗೆ ಕರೆಕ್ಟ್ ತೂಕ ಅಂದು ಸಾಂಗ್ ಕರೆಕ್ಟಾ ರಾಂಗ್ ಅಂದು 7ವರೆಗೆ ತುಟಿ ಒಣಗತ್ತೆ ಏನು ಮಾಡೋಣ ಹಾಳು ಎಣ್ಣೆ ಚಟ ಬಿಡಬೇಕು ಕಮ್ಮಿ ಕುಡಿಯೋಣ ಕಾಂಗ್ರಾಚುಲೇಷನ್ಸ್ ಅಣ್ಣ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಯೂಟ್ಯೂಬ್ ಅಣ್ಣ ತೂ ಇರತ್ತೆ ಮಸ್ತ್ ಖುಷಿ ಅಣ್ಣ ಬೇತಿ ಏರ್ಲ ತೂತಿನಿ ಥ್ಯಾಂಕ್ ಯು ಟು ಗೂಗಲ್ ಗೂಗಲ್ಗೆಲ್ಲ ಥ್ಯಾಂಕ್ ಯು ಇತ್ತೆ ಮೇರೆ ನಮ್ಮ ರಾಜೇಶ್ ಅಣ್ಣಗ ಗಿಫ್ಟ್ ಮದಿಮೇರ್ನ ಅಮ್ಮ ಮೇರೆಗೆ ಗಿಫ್ಟ್ ಕೊರಡು ಪಂದು ವಿನಂತಿ ಮಂತೊಂದುಲ್ಲೆ ಮಾತೆಲ್ಲ ಜೋರಾದ ಕೈ ತಾಟಿ ಕೊಟ್ಲೆ ಅಣ್ಣ ಮದಿಮೇರ್ನ ಪೊಪ್ಪಲೊಂಜಿ ಬತ್ತನ ಎಡ್ಡೆತ್ತಂಡು ಧರ್ಮಂಕಲ್ ಏಕ ಒಕ್ಕ ಅಂಕಲ್ 10 ಗಂಟೆ ಒಕ್ಕ ಕೊಟ್ಟು ಎಸ್ ಇತ್ತ ಲಾಸ್ಟ್ ಒಂಜಿ ಸಾಂಗ್ ಪನ್ಪೆನ್ನ ಮರ್ಯಾದೆ ಒಯ್ಪವರ
ನೂರು ಸಾರಿ ಹೇಳಿದರು ನಾ ಮಾತೆ ಸಾಂಗ್ ತೂಕ ಮೆರ್ನ ಸಾಂಗ್ ಕರೆಕ್ಟ್ ರಾಂಗ್ ಅಂದು ನೂರು ಸಾರಿ ಹೇಳಿದರು ನಾ ಆಸೆ ತೀರಲ್ಲ ಫೈನಲಿ ಎನ್ನ ಮರ್ಯಾದೆ ಹೊರಿತಾರೆ. ಥ್ಯಾಂಕ್ ಯು ಸೋ ಮಚ್. ದಿವ್ಯ ಮೇಡಮ್ಗೆ ನಮ್ಮ ಮದಿಮಾಯರ್ನ ದೊಡಪ ಬೊಕ್ಕ ದೊಡಮ್ಮ ಗಿಫ್ಟ್ ಕೊರಡು ಪಂದಕ್ಕೆ ಏನೊಂದಿಲ್ಲ. ಎಸ್ ಜೋರಾಯಿನ ಕೈ ತಾಟಿ ಬರಡು. ಜೋಕುಲೇರಾ ಜೋಕುಲ್ ತೋಜ್ವೇರ ಒಂಜಿ ಎಲೆಲ್ಲ ಒಂಜಿ 15 ವರ್ಷದ ಉಲಾಯ್ದ ಜೋಕುಲ್ ಮಾತೆರ್ಲ ಬಲ್ಲೆ ಒಂಜಿ ಗೊಬ್ಬುಗ ಡ್ಯಾನ್ಸ್ ಮಾಡ್ಬೇಕ ಬಲೆ ಬಲೆ ಒಂಚೂರು ವೆರಿ ಗುಡ್ ಹಾಕೊಂಡು ಬಲೆ ಬಲೆ ವೆರಿ ಗುಡ್ ಬಲೆ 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 ಬೇಗ ಬೇಗ ಹಾಕೊಂಡು ಒಂಜಿ ವರ್ಷದಲ್ಲ ಹಾಕೊಂಡು ಅಂಡೆ ದಕ್ಷ ಇನ್ನ ಪುದರು ದರ್ಶ್ ಓಕೆ ನಿಕ್ಲೆಗ ಗೇಮ್ ಮಸ್ತ್ ಸಿಂಪಲ್ ಉಂಡಾವೆ ನಿಖಲ್ ಮಾತ ರೆಡಿ ಉಪ್ಪೋಡು ಜೋಕುಲತ್ತು ನಿಖಲ್ ಪಪ್ಪ ಮನಕಲ್ ರೆಡಿ ಉಪ್ಪೋಡು ಓಕೆ ಎಸ್ ಗೇಮ್ ಮಸ್ತ್ ಸಿಂಪಲ್ ಉಂಡು ಸಿ ಲೆಟರ್ ದ ಆಲ್ಫಾಬೆಟ್ ದ ಥಿಂಗ್ಸ್ ಇತ್ತನ ಕನವಡು ಒಂಜಿ ನಿಮಿಷ ಟೈಮ್ ಕೊರ್ಪೆ ಸಿ ಲೆಟರ್ ದ ಅವಿಯನ್ ಓನ್ ಪನ್ಪುಜಿ ಪಂಡ ರಿವೀಲ್ ಆಪುನ ಐಕ್ ಅವನ್ ಸರ್ಪ್ರೈಸ್ ಉಪ್ಪಡಂದು ಸಿ ಲೆಟರ್ ದ ಏತ್ ಕನ್ಪರ್ ಥಿಂಗ್ಸ್ ಏತ್ ಕನ್ಪರ್ ಆಯ್ತಾ ಮಿತ್ ಡಿಪೆಂಡ್ ವಿನ್ನರ್ಸ್ ಅನೌನ್ಸ್ ಮಾಡ್ಬೇಕ ಓಕೆ ಅರ್ಥ ಆಡತಾ ಎಸ್ ಓಕೆ ರೆಡಿ ರೆಡಿ ಎಸ್ 3 2 1 ಗೋ ಚೇರ್ಲ ಚಪ್ಪಲ್ ಒಂಜಿ ಬುಡ್ದು ಪಂತಿಜಿ ಅನ್ ಇಜಿನ ಮಾತು ಚೇರ್ನ ಕಂತ ದೀತ್ವೇರ ಅಂದು ಅವು ಬುಡ್ದು ಓಕೆ ಇತ್ತೆ ಕಂತರತೆ ಕೌಂಟ್ ಮಂತುಗ ವೈಷ್ಣವಿ ಮೇರು ಏತ್ ಥಿಂಗ್ಸ್ ಕಂದೆರಂದು ತೂಕ ನಿಕಲ್ ಮಾತನ ಎತ್ತ ಜಡ್ಜ್ ಇಂದು ಗೇಮ್ ದ ಜಡ್ಜ್ ನಿಕಲ್ ಅನೌನ್ಸ್ ಮಾಡ್ಕೊಡು ವಿನ್ನರ್ ಏರಂದು 1 ಇಂದು ಚೈನ್ 2 3 ಜೋರಾಯಿನ ಕೈ ತಾಟಿ ಬರಡರೆಗ ಇಂದು ಲೆಕ್ಕ ಮನ್ಪುನೇಟೆ ಬಿಸಿ ಉಳ್ಳೇರು ತೂಕ ಏನು ಲೆಕ್ಕ ಮನ್ಪುಡೆ ಚೈನ್ ಸತ್ಯ ಬನ್ನಡು ಒಂದು ಏರ್ನ ಚೈನ್ ಅಂದು ಪನ್ನೆ ಅನ್ ಪತ್ತೊಂದು ಕೋಪೆ ಬಾಬಾ ಒಕ್ಕ ಫೋನ್ ಅದ ತೂಕ ಏತು ಬಾಬಾ 9 ವೆರಿ ಗುಡ್ ಇದು ಏರ್ ಕೊಡ್ರಿ ಇತ್ತಲ್ಲ 9 ಕಲೆಕ್ಟ್ ಮಂದಿರು ನಿಖಿಲ್ ಮೇರು 9 ಥಿಂಗ್ಸ್ ಕಂದೇರು ಚೇರ್ಲ ಕಂದ್ ಚೇರ್ ಒಂಜಿ 2 3 4 5 ಆಜಿ ಇಂದು ಯಾಂ ಪೋನಾಗ ಒಂಜಿ ಕೊನ್ಪೆ 1 2 3 4 5 ಆಜಿ 7 ಎನ್ಮ ಥಿಂಗ್ಸ್ ಕಂದೇರು ದಶ್ ಒಂದು ಹೋಯ್ತಕಿ ಕಾರ್ದನ ಕಾರ್ ಎಂಕ್ಲು ಪೋನಾಗ ಒಂಜಿ ಕೊನಪ್ಪ ಸ್ಕೂಟಿ ಬೈದಿ ನಂಚ ಒಂಜಿ ಮೂಜಿ 4 5 ಆಜಿ 7 ಎನ್ಮ 9 10 ಜೋರಾನ ಕೈ ತಟ್ಟಿ ಬರಡ ದಕ್ಷ ಮೇರು 10 ಥಿಂಗ್ಸ್ ಕಂದಿರು ಸೊ ವಿನ್ನರ್ ಏರು ನೆತ್ತ ದಕ್ಷ ರಡ್ಡು ಪ್ರೈಸ್ ಕೊಡ್ಕತೆ ಪಾಪ ಜೋಕ್ಲಿಗ್ ಒಂಜಿ ಮೇರೆಗೆ ಒಂಜಿ ದಕ್ಷ ಥ್ಯಾಂಕ್ ಯು ನನ್ನ ಗೇಮ್ಸ್ ಪಾರ್ಟಿಸಿಪೇಟ್ ಸೋ ಮಚ್ ಅಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಇಂದ ಪನ್ನೊಂದು ಜೋರಾಯಿನ ಕೈ
ಕೊರಡು ಪಂದಕ್ಕೆ ಏನೊಂದುಲೆ ಜೋರಾಯಿನ ಕೈತಾಟಿ ಮರಡು. पिक्चर अभी भी बाकी है मेरे दोस्त ಎಂದು ಪನೊಂದು ಒಂಜಿ ನಿಕಲ್ ಅಂದ್ರೆ ಗೇಮ್ಸ್ ಮಾತ ತೂಯರತೆ ಇತ್ತೆ ಡಾನ್ಸ್ ತೂಕನೆ ನಮ ಬಾರಿ ಪೊರ್ಲ ಗಂಟದ ಡಾನ್ಸ್ ಒಟ್ಟಿಗೆ ನಮ್ಮನ್ ಮನೋರಂಜನೆ ಮನ್ಪೆರೆ ಬರೋಂದುಲ್ಲೇರು ನಮ್ಮ ಮದಿಮ್ಯಾಡ್ನ ಮೋಕೆದ ಶಿಪ್ರಾ ಅಂಡ್ ಟೀಮ್. ಪ್ಲೀಸ್ ವೆಲ್ಕಮ್ ದೆಮ್ ಆನ್ ದಿ ಸ್ಟೇಜ್. ਇੱਕੋ ਹੀਲ ਦੇ ਨਾਲ ਮੈਂ ਕੱਟਿਆ ਇੱਕ ਸਾਲ ਵੇ ਮੈਨੂੰ ਕਦੇ ਤਾਂ ਲੈ ਜਿਆ ਕਰ ਤੂੰ ਸ਼ਾਪਿੰਗ ਮਾਲ ਵੇ ਮੇਰੇ ਨਾਲ ਦੀਆਂ ਸਭ ਪਾਰਲਰ ਸਜਦੀਆਂ ਰਹਿੰਦੀਆਂ ਹਾਏ ਹਾਈਲਾਈਟ ਕਰਾ ਦੇ ਮੇਰੇ ਕਾਲੇ ਵਾਲ ਵੇ ਕਿੱਥੋਂ ਸਜਾ ਤੇਰੇ ਲਈ ਸਾਰੇ ਸੂਟ ਪੁਰਾਣਿਆ ਹਾਏ ਪੁਰਾਣਿਆ ਮੈਨੂੰ ਲਹਿੰਗਾ ਲੈ ਦੇ ਮਹਿੰਗਾ ਜਾ ਮਰ ਜਾਣਿਆ ਇੰਨੇ ਪੈਸੇ ਦੱਸ ਤੂੰ ਕਿੱਥੇ ਲੈ ਕੇ ਜਾਣਿਆ ਮੈਨੂੰ ਲਹਿੰਗਾ ਲੈ ਦੇ ਮਹਿੰਗਾ ਜਾ ਮਰ ਜਾਣਿਆ ਇੰਨੇ ਪੈਸੇ ਦੱਸ ਤੂੰ ਕਿੱਥੇ ਲੈ ਕੇ ਜਾਣਿਆ ਵੇ ਮਰ ਜਾਣਿਆ ਵੇ ਮਰ ਜਾਣਿਆ सहरा बांध के मैं तो आया रे डोली बारात भी साथ में मैं तो लाया रे ये सहरा बांध के मैं तो आया रे डोली बारात भी साथ में मैं तो लाया रे अब तो न होता है एक रोज इंतजार सोनी आज नहीं तो कल है कुछ को तो बस मेरी होनी रे तेनू ले
ಬಾಯ್ಡ್ ಪತ್ತದು ಫುಲ್ ಕೈ ನೀಂಚ ಬಂತ್ಲೆ ಮಾತಿರ್ಲ ವೆರಿ ಗುಡ್ ನಿಕ್ಲೆ ಗೇಮ್ ಮಸ್ತ್ ಈಸಿ ಉಂಡು ಥ್ರೆಡ್ ಬಾಯ್ದುಲೆ ಪಾಡುಡು ಫುಲ್ ನಾಳೆಡು ಮಂತದು ಸ್ಟಾರ್ಟ್ ಆತಿಜಿ ಅನ್ಪೊಚ್ಚಿ ಆಂಟಿನ ಆಂಡು ಬತ್ತದು ಇತ್ತೆ ಒಂದು ಮಂತದೊಂದು ನಿಕ್ಕಲು ಲಿಪ್ಗೆ ಟಚ್ ಮಾಡ್ಕೊಡು ಏರು ಫಸ್ಟ್ ಲಿಪ್ಗೆ ಟಚ್ ಮಾಡ್ಪೇರು ಅಕುಲು ಈ ಗೇಮ್ದ ವಿನ್ನರ್. ಇನಿತಾ ಈ ಗೇಮ್ ದ ವಿನ್ನರ್ ಸೀಮಾಂಟಿ ಅರೆಗೋ ಬರಡ್ ಜೋರೈನ ಕೈತಾಟಿ ನಿಖಿಲ್ ಚಕ್ಕುಲಿ ತಿಂದಲೇ ಅಲ್ಪ ಜ್ಯೂಸ್ ನಿಖಿಲ್ಗೋಸ್ಕರ ಜ್ಯೂಸ್ ಬರಲಿ. ಎಸ್ ಮದಿಮಾಯರ್ನ ಮಾಮಿ ಮಾಮು ರೋಹಿಣಿ ಬೊಕ್ಕ ಧನಂಜಯ ಮೊಕ್ಕಲು ಅರೆಗ ಗಿಫ್ಟ್ ಕೊರಡು ಪಂದಕ್ಕೆ ಏನೊಂದುಲ್ಲ ದಯಮಂತದ ಸ್ಟೇಜ್ ಮಿತ್ತು ಬಲೆ ದಯಮಂತದು ಧನಂಜಯ ಅಂಕಲ್ ಓಲಿತ್ತಿನಲ್ಲ ಸ್ಟೇಜ್ ಮಿತ್ತು ಬಲೆ ಒಲರ ಸ್ಟೇಜ್ ಮಿತ್ತು ಬತ್ತದಾಂಡು ಇತ್ತ ಜೆಂಟ್ಸ್ ನಕ್ಕಲು ಬಾಯ್ಸ್ ನಕ್ಕಲು ಸ್ಟೇಜ್ ಮಿತ್ತು ಬಲೆ ಮಾತಿರ್ಲ ಏರ್ ಮಾತು ಉಳ್ಳೇರು ಜೆಂಟ್ಸ್ ಅಪೋಲ್ ಅಶೋಕ್ ಬಲೆ ಲಕ್ಲಿ ಅಕ್ಕಿ ಬಾಬಾ ಬಲ ಬಲೆ ಬಲೆ ನಾಲಿಜ್ಜಿ ಬಲೆ ಯತಿನ್ ವಿಶಾಲ್ ಬೇಗ ಬಲೆ ಬೇಗ. ಎಸ್ ಇತ್ತ ಮಸ್ತ್ ಈಸಿಗೆ ಮಾತಿರ್ಲ ಫೋನ್ ದಿಪ್ಲೆ ಪಂಡ ನಿಕ್ಲೆ ನಾನು ವಾಟ್ಸಪ್ಗೆಲ್ಲ ಚೆಕ್ ಮಾಡ್ತಾರೆ ಹೋಗುಜಿ ಫೋನ್ ಕ್ಯಾಲ್ಕುಲೇಟರ್ ದಿಪ್ಲೆ ಮಸ್ತ್ ಸಿಂಪಲ್ ಗೇಮ್ ನಿಕ್ಲೆಗೋಸ್ಕರ ನಿಕ್ಲೆ ನಾ ಫೋನ್ ನಂಬರ್ ನಿಕ್ಲೆ ಬಾಯ್ ಹಾಟ್ ಉಂಡತೆ ರಾಜೇಶ ನಾ ಫೋನ್ ನಂಬರ್ ಬಾಯ್ ಹಾಟ್ ಉಂಡು. ಎಸ್ ಇತ್ತೆ ಮಸ್ತ್ ಈಸಿ ಗೇಮ್ ದಾದ ಪನ್ನಗ ನಿಕ್ಲೆ ನಾ ಫೋನ್ ನಂಬರ್ ಇತ್ತೆ ಫಾರ್ ಎಕ್ಸಾಂಪಲ್ ಎನ್ನ ಫೋನ್ ನಂಬರ್ 854 ಅಂಚ ಬರ್ಪುಡು ನಿಕ್ಲೆ ಆಡ್ ಮನ್ ಪೋಡು ನಂಬರ್ಸ್ 8+5+4+ 10 ಡಿಜಿಟ್ ನಂಬರ್ ಉಪ್ಪುಂಡು ಆಡ್ ಮಂತೊಂದು ಪೋಡು ಏರ್ನ ಜಾಸ್ತಿ ನಂಬರ್ಸ್ ಉಪ್ಪುಂಡು ಅಕುಲು ಈ ಗೇಮ್ ದ ವಿನ್ನರ್. ಚೀಟಿಂಗ್ ಮನ್ಪೆರೆ ಇಜ್ಜಿ ಬಾಯ್ ಹಾಟ್ ಹಾಕ್ಯಾರ ಪನ್ಪೆ ಅಂತ ಫಸ್ಟಿಗೆ ತುಕ ರೆಡಿ 3 2 1 ಗೋ. ಸಾತ್ವಿಕ್ ವೈಭವ್ ನಕುಲ್ ಅಶೋಕ್ ರಕ್ಷಿತ್ ಇತ್ತ ನಮ್ಮ ಉಲ್ಪಡ್ದು ಪೋಡು ಇಂಚಿಡ್ ಪೋಕನೆ ರಕ್ಷಿತ್ ಅರ್ನ 22 ನಂಬರ್ಸ್ ಅರ್ನ ಇರ್ನ 53 ನಕುಲ್ನ 37 56 ವೈಭವ್ನ 56 ಸಾತ್ವಿಕ್ನ 36 52 ಇತ್ತೆ ಜಾಸ್ತಿ ಏರ್ನ ನಮ್ಮ ಜಡ್ಜಸ್ ಉಂಟದೇರು ಮಾತಾ ವೈಭವ್ ಮೇರು ಈ ಗೇಮ್ ದ ವಿನ್ನರ್ ಆತೇರು ಜೋರೈನ ಕೈ ತಟ್ಟಿ ಬರಡು ನಿಕ್ಲಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂದ ಪನೊಂದು ಮೇರೆಗ ನಮ್ಮ ಅರ್ನ ಮಾಮ ಮಾಮಿ ನಿರಂಜನ್ ಬೊಕ್ಕ ರೇವತಿ ಮೇರು ಆಕ್ಲಿಗ ಗಿಫ್ಟ್ ಕೊರಡು ಪಂದಕ್ಕೆ ಏನೊಂದುಲ್ಲೆ
ಪುದರ್ ಕೇನ್ಗ ಇನ್ನ ಪುದರ್ದಾದೆ ವೈಷ್ಣವಿ ನಂದನಾ ದಕ್ಷ ದರ್ಶ್ ಮುಖ್ಯನ ಅರ್ಜೆಂಟ್ ಕನ್ಫ್ಯೂಸ್ ಆಪಣೆ ಕಡೆ ನಿಖಿಲ್ ಯಶ್ವಿತ್ ತುಷಾರ್ ಸನ್ವಿತ್ ಶಿವಾಂಶ್ ಸೃಜನ್ ಅಭಿನವ್ ಮಯೂರ್ ಲಿಖಿತ್ ಹಾರ್ದಿಕ್ ನಿಖಿಲ್ ಚೂರ್ ಎದುರು ಬಲೆ ಅಂಚಿತ ಪಿರವಡಿತ್ತನ ಚೂರ್ ಎದುರು ಬಲೆ అయితే ನಿಕ್ಲೆ ಮಾತಿಲ್ಲ ದೋಸೆ ಮನ್ಪೆರೆ ಗೊತ್ತುಂಡೆ ಎಂಚ ಮನ್ಪು ಅಮ್ಮ ಎಂಚ ಮನ್ಪೇರು ದೋಸೆ ಒರಳ್ನ ಪೋತಾರ ಅಟ್ಟಿಲ್ದಡೆ ಎಂಚ ಮನ್ಪೇರು ಉರ್ದು ಪಾಡ್ಬೇ ಇಂಚಿಂಚ ಮನ್ಪೇರು ದೆತ್ತದ ನಿಕ್ಲೆ ಕೊರ್ಪೇರು ಅಂಚನೆ ಅತ್ತು ಮಸ್ತ್ ಗೇಮ್ ಇಸ್ ವೆರಿ ಸಿಂಪಲ್ ತೂಲು ಇಂಚಿ ದಾದೆ ಗೇಮ್ ಇಸ್ ಮಸ್ತ್ ಸಿಂಪಲ್ ಉಂಡು ದೋಸೆ ಪನ್ನಗ ನಿಖಿಲ್ ಮಾಲಿ ಪನ್ನಗ ಇಂಚ ಮನ್ಪೋಡು ಚಾ ಪನ್ನಗ ಇಂಚ ಅನ್ಪೋಡು ಆತೆ ದೋಸೆ ಇಡ್ಲಿ ಚಾ ಮತ್ತೊಟ್ಟಿಗೆ ದೋಸೆ ದಾರಿಗಟ್ಟಿ ಇಡ್ಲಿ ಚಾ ದೋಸೆ ಇಡ್ಲಿ ಚಾ ದೋಸೆ ಇಡ್ಲಿ ಚಾ ಚಾ ದೋಸೆ ಇಡ್ಲಿ ಚಾ ದೋಸೆ ಇಡ್ಲಿ ಚಾ ದೋಸೆ అయితే క్లియర్ ఆది నమకు విన్నర్ తోచందులేరా ವೈಷ್ಣವಿ ಮೇರೆಗ ಮದಿಮಾಯರ್ನ ಮಾಮ ಮಾಮಿ ಸೋಮನಾಥ್ ಬೊಕ ಪೂರ್ಣಿಮಾ ಮೈ ಗಿಫ್ಟ್ ಕೊರಡು ಪಂದ ಕೇನೊಂದಲ್ಲ ಜೋರನ ಕೈತಾಟಿ ಬರಡು ವೈಷ್ಣವಿಗ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಒನ್ಸ್ ಅಗೈನ್ ಇತ್ತ ಮಾತೆಲ್ಲ ಕೈ ಫೋನ್ ಉಂಡತೆ ಫೋನ್ ದ ಕಾಂಟ್ಯಾಕ್ಟ್ ಓಪನ್ ಮನ್ಪ್ಲೆ ಕಾಂಟ್ಯಾಕ್ಟ್ ರಿಪ್ಲೆ ಇತ್ತೆ ಈ ಗೇಮ್ ದಾದ ಪನಗ ಏರ್ನ ಹೈಯೆಸ್ಟ್ ಕಾಂಟ್ಯಾಕ್ಟ್ಸ್ ಉಂಡು ಅಕಲು ಈ ಗೇಮ್ ದ ವಿನ್ನರ್ ಆವೆ ನಿಖಲ್ ತೋಂದು ಫ್ಲೈಟ್ ಮದಿಮಾಯರು ವೇದಿಕೆ ಮಿಸ್ ಬರಡು ಬಂದಕ್ಕೆ ಏನೊಂದಿಲ್ಲ ಮದಿಮಾಯರೆ ಕ್ಯಾಮರಾ ಓಪನ್ ಮನ್ಪ್ಲೆ ಮೇರ್ನ ಪೊರ್ಲದೊಂಜಿ ಫೋಟೋ ದೆತ್ತದ ಸ್ಟೇಟಸ್ ಪಾಡೋಡು ಇತ್ತೊಂಜಿ 10 ನಿಮಿಷ ಬುಡ್ದು ಅನ್ ತೂಪೆ ಏರ್ನ ಹೈಯೆಸ್ಟ್ ವ್ಯೂಸ್ ಉಂಡು ಅಕುಲು ಈ ಗೇಮ್ ದ ವಿನ್ನರ್ ಓಕೆ ಎಸ್ ಬೇಗ ಬೇಗ ಥ್ಯಾಂಕ್ ಯು ಸೋ ಮಚ್ ಮುಲ್ಪ ಮಸ್ತ್ ಅಮ್ಮನಕುಲು ತೋಜುವೆರು ಅಮ್ಮ ಪನ್ನಗ ಖುಷಿಯಾಪುನ ಪದದಾದ ಕೆನ್ನಗ ಜಗತ್ತಡು ಒವ್ವೇ ಒಂಜಿ ಪದ ಉಪ್ಪಡು ಅಂಡ ಅಮ್ಮ ಪನ್ಪುನಚ್ಚಿತ್ತಿನ ಪದದ ಖುಷಿದಾದ ಉಂಡು ಅಮ್ಮ ಪನ್ಪುನಚ್ಚಿನ ಇತ್ತಿನ ಪದದ ಸೌಂದರ್ಯದಾದ ಉಂಡು ಗೌರವದಾದ ಉಂಡು ಅವು ಒವ್ವೇ ಒಂಜಿ ಪದಟ್ಲ ಇಜ್ಜಿಂದು ಪನೊಂದು ಇತ್ತೆ ನನೊಂಜಿ ಗೇಮ್ ನನ್ನ ಕಡೆ ಕಾಂಟ್ಯಾಕ್ಟ್ಸ್ ದ ಪಂತೆ ರಾಜೇಶ್ ಕದ್ರಿ ಮೇರ್ನ ರಾಜಾ ಕದ್ರಿ 2924 ಐದು ಜಾಸ್ತಿ ಏರ್ನಾಂಡ್ಲುಂಡೆ అంటే కేలే ఏర్ నంచ పాడుతుంది ఈ తత్తిగేడ కేలనేగే ఇని ఉండు రాత్రే సేమే దత్తెల కేల ఉండే ఏర్నాళ్ళ 2924 ಜಾಸ್ತಿ ఉండే ఎస్ అంకుల్ వలే వలే ನಮ್ಮ
ನಮ್ಮ ಫೋಟೋಗ್ರಫಿ ಟೀಮ್ ದಕ್ಲಿಗ ಥ್ಯಾಂಕ್ ಯು ಸೋ ಮಚ್. ಅಂಚೆನೆ ನಮ್ಮ ಶ್ವೇತಾ ಅಳಪೆ ಡಿಜೆ ದಕ್ಲಿಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಅಂಚೆನೆ ಅಂಚನ್ ಕ್ಯಾಟ್ರಸ್ ದಕ್ಲಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂದ ಪನೊಂದು ಇತ್ತೆ ಆನೆ ಕಡೆ ಪಂತಿನ ಪ್ರಕಾರ ವಾಟ್ಸಪ್ ಸ್ಟೇಟಸ್ ಪಾಡ್ರೆ ಪಂತೆ ಪಾಡ್ದಾರ ಮೇಡಮ್ ಇದನ್ನ ಸ್ಲೋ ಉಂಡಂತೆ 21 ಸೀಮಾಂಟಿ 21 ವ್ಯೂಸ್ ಉಂಡು. ಐದು ಜಾಸ್ತಿ ಏರ್ನ ಉಂಡು, ಐದು ಜಾಸ್ತಿ ಏರ್ನಾಣ್ಲು ಉಂಡೆ 42 ಜಾಸ್ತಿ ಏರಾಣ್ಲುಲ್ಲೇರಾ. ಪ್ರಜ್ವಲ್ ಮೇರಿ ಗೇಮ್ ದ ವಿನ್ನರ್, ಪ್ಲೀಸ್ ವೆಲ್ಕಮ್. ಮದಿಮಾಯನ ಮೆಗ್ಗೆ ಮೇರೆಗೆ ಗಿಫ್ಟ್ ಕೊರಡು ಪಂದಕ್ಕೆ ಏನೊಂದುಲ್ಲೆ ಕೈತಾಟಿ. ಥ್ಯಾಂಕ್ ಯು ಸೋ ಮಚ್. ಮದುವೆಯರು ನಿಶಾಂತ್ ಅಣ್ಣ ಹಿರಿಯರು ಒಂಜಿ ಪಾತ್ರ ಪಂತೇರು. ಕೆಲವರಿಗೆ ಮಸ್ತ್ ಆಸೆ ಉಪ್ಪುಡು ಮನೆ ಕಟ್ಟಿ ನೋಡು ಮದುವೆ ಮಾಡಿ ನೋಡೊಂದು ಪನ್ಪೇರು. ಅವ್ರ ಅಡ್ಡಲ ಕಾಸು ಆಸ್ತಿ ಸಂಪತ್ತು ಆಪುನ ಹತ್ತಿಗೆ ಐಕ್ ಪುಣ್ಯದ ಗಳಿಗೆ ಒಕ್ಕ ಪುಣ್ಯದ ದಿನ ಬೋಡು. ಅಂಚಿನ ಪುಣ್ಯದ ದಿನ ಇರಿಗ ಇನಿ ಬೈದನಂದ ಪನುಲಿ ಈತ್ ಜನ ಮೋಕೆದೀದು ಇನ್ನ ಫಂಕ್ಷನ್ಗೆ ಬೈದೇರು ಅಕ್ಲಿಗೋಸ್ಕರ ಒಂಜಿ ರೆಡ್ ಗೋಲ್ಡನ್ ವರ್ಡ್ಸ್ ಕರಡು ಪಂದಕ್ಕೆ ಏನೊಂದುಲ್ಲೆ ಬತ್ತಿನ ಅಕ್ಲಿಗೆ ಮಸ್ತ್ ಥ್ಯಾಂಕ್ಸ್. ಬರ್ಸ ಬರೋತ್ತಿನಲ್ಲ ಮಸ್ತ್ ಜನ ಬೈದು ಖುಷಿ ಆ್ಯಂಡ್ ಒಂದು ಅಂಚಿನ ಬತ್ತಿನ ಅಕ್ಲು ಪೂರೆಲ್ಲ ನವೆಂಬರ್ 1 ಮದ್ಮೆಗ್ಲ ಬರಡು ಪಂದಕ್ಕೇನು ಪೂರೆಲ್ಲ ಪ್ಲೇಸ್ ಸ್ವಲ್ಪ ಪಂಡ ಉರ್ವ ನಮ್ಮ ಉರ್ವ ಚರ್ಚ್ ಹಾಲ್ಗೆ ಉಪ್ಪುನು ಮುಳ್ಪರ್ದು ಕೈತಲ್ಲ ಅಂದು ಮಸ್ತ್ ದೂರದಲ್ಲಿ ಇಜ್ಜಿ ಬರೋಲಿ ಅಂಚ ಬತ್ತಿನ ಅಕ್ಲು ಮಾತೆಲ್ಲ ಒಣಸ್ ಮಾತದ ಕೋಡು ಪಂದಕ್ಕೆ ನನಗೆ. ಎಸ್ ಇತ್ತೆ ನನ್ನ ಕಾರ್ಯಕ್ರಮ ಮುಗಿಪಾಗ ಎನ್ನ ಪುದರು ಪ್ರಜ್ನಾ ಸುವರ್ಣ ಎನ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ಹೊಸತ್ತು ಕ್ರಿಯೇಟ್ ಮಾಡ್ತಿದೆ. ಅವಿನ ಮಾತೆಲ್ಲ ಸಬ್ಬಕ್ಕ ರೈಸ್ ಮನ್ಪೊಡೊಂದು ಕೇರೊಂದು ನನ್ನ ಪ್ರೋಗ್ರಾಮನ್ನು ಮುಕ್ತಾಯ ಮನ್ಪುಗ. ಥ್ಯಾಂಕ್ ಯು ಸೋ ಮಚ್ ಒಂದು ಅಪರ್ಚುನಿಟಿ ಕೊರ್ನ ಶಿಪ್ರಕ ಬೊಕ್ಕ ರಾಜೇಶ್ ಅಣ್ಣ ಥ್ಯಾಂಕ್ ಯು ಒಂದು ಪನೊಂದು. ನಾನು ನೆಕ್ಸ್ಟ್ ಒಲ್ಪಾಳ ತಿಕ್ಕಂಡ ಹಾಯ್ ಬಾಯ್ ಇಂದು ಪನ್ಲೆ ಇಂದು ಪನೊಂದು ಇನಿತ ಒಂಜಿ ಲೇಸನ ಮುಗಿಪಾಗ. ಥ್ಯಾಂಕ್ ಯು ಸೋ ಮಚ್. ಇದು ಮಾತಿರ್ಲ ವನಸ್ ಮನ್ಪುನ ಏನ ಮಾತ ಫೋಟೋ ಎತ್ತದ ಆತಿ ಜಕುಲು ಮಿತ್ ಸ್ಟೇಜ್ ಮಿತ್ ಬರ್ತದ ಫೋಟೋಸ್ ಎತ್ತದ ಬೊಕ್ಕ ವನಸ್ ಕೌಂಟರ್ ಹೋಲ್ಡಿಂಗ್ ವನಸ್ ಕೌಂಟರ್ ಓಪನ್ ಆತದ ವನಸ್ ಮನ್ಪುನಕಲು ವನಸ್ ಮಂತದ ಬೊಕ್ಕ ವಿಶ್ ಮನ್ಪೋಲಿ ಇಂದು ಪನೊಂದು. ಥ್ಯಾಂಕ್ ಯು ಸೋ ಮಚ್. ಇನ್ನಿತ ಒಂದು ಕಾರ್ಯಕ್ರಮದ ನಿರೂಪಣೆ ಮಲ್ತಿನ ಅಂಚಿನ ಪ್ರಜ್ಞಾ ಅರೆಗೆ ಒಂಜಿ ಎಲ್ಲಿ ಮಟ್ಟದ ಒಂಜಿ ಉಡುಗೆರೆ ಕೊರಗುಲ್ಲ ಮೇಲೆ ದುಮ್ಮಗಲ ಅನ್ನ ಕಾರ್ಯಕ್ರಮ ನಿರೂಪಣೆ ಬಾರಿ ಪೊರ್ಲುಡು ದುಮ್ಮದ ದಿನಕ್ಕೂ ಮೂಡುದು ಬರಡೆ ಒಂದು ಯುವ ಪ್ರತಿಭೆ ದುಮ್ಮಗಲ ಅನ್ನ ಕಾರ್ಯಕ್ರಮ ಮಸ್ತ್ ಮಸ್ತ್ ಬೆದವೇತ ಕಡೆಟ್ಟು ಮೂಡುದು ಬರದಂತ ಆಶಯ ಹೆಂಗಲ್ಲ ಮಾತಿನ ಆಶೀರ್ವಾದ ಆರೋಗ್ಯ ಪಡುವಂದು ಹೆಂಗಲ್ಲ ಆಶಯ. ಅರ್ನ ಒಂಜಿ ಯೂಟ್ಯೂಬ್ಲ ಉಂಡು ಆಯ್ತು ನಿಖಲು ಏಪಲ್ಲ ಮಾತಿರ್ಲ ನಿಖಲು ಅರ್ನ ಪ್ರಜ್ಞಾ ಸುವರ್ಣ ಪಂಪಿ ಒಂದು ಯೂಟ್ಯೂಬ್ಲ ಉಂಡು ಅವಿನ ಮಾತಿರ್ಲ ವಾಚ್ ಮಲ್ಪಲೆ ಅವಿನ ತೂಲೆ ಮಾತಿರ್ಲ ಐಕ್ ಸಪೋರ್ಟ್ ಮಲ್ಪಲೆ.